Main road unit sila. Sana sila tayo di compare kita sila. Kita bago ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಕ್ಯಾಮರಾ ಪಕ್ಕದಲ್ಲಿ ಬಾರಿ ಭಂಗ ಹಾಕೊಂಡು ಬಟ್ ಓಕೆ ಫೈನ್. ವಿಸಿಟ್ ಬತ್ತೆ itu gundi. Oh, here one. Style to le. Inch ne podu option ichi. हाँ चड्डी होता है तो नहीं क्या जब बेचती है फोन तो ले अन्य चूर फोड़ी है सो यार बार पुजर गए बाकी तो रज्जन मित पोदा था मेरे बारों में ले मुकेश हाँ कल तो मित पोरा पीछे हाँ अरे भाई साहब कोई सीढ़ी नहीं है, छिपकली की जैसा चढ़ना है यहाँ पे और ये हम आ गए ऊपर. ले यो गाली भी जंतु तंपु ಸ್ವಲ್ಪ ಮಿತ್ತುಲ್ಲೇ ಇರತ್ತೆ ಮರ ತೋಜಿರತ್ತೆ ಮರ ತಲುಪುಲ್ಲೇ ಕಲ್ಲ ಮಿತ್ತು ಬರೋಂಡು ಕಾಲು ವಾಸ ಮಿತ್ತು ಬರ್ತೇ ಈ ಕಲ್ಲದ ಮುದ್ದೆಲ್ಲ ಹಿಡಿದು നല്ല ಮಿತ್ತು ಬರೋಂಡು ಹಂಚಿದ ಕಲ್ಲದ ಹೈಟಿಗೆ ಬರ್ತದ ಸಾಕಂಡು ಮುಳಂಚೂರು ನೆರೆಲ್ಲುಂಡು ಮತ್ತೆ ಕೊಲ್ತ ಎಂಚಾಪುಂಡು ಎಂಚಂದ ಪನ್ಪುನ ಮಿತ್ತು ಬರ ಮಿತ್ತು ಬರ್ಪುಣ ವಿಷಯ ಇದ ತಿರ್ತೆಂಜೆ ಜಪ್ಪುನ ಸ್ವಸ್ತಿ ಎಕ್ಸ್ಪೀರಿಯನ್ಸ್ ಪನ್ ಎಂಚಿನ ಬರ್ಪುನ ಅಲೆ ಪೂರ ಎಂಜಾಯ್ ಮಾಡ್ಬೇಕ ಬಟ್ ಒಂದೊಂಚೂರು ರಿಸ್ಕಿ ಮಿತ್ತು ಬರ್ಪುಣ ఉండతే డేంజర్ లేకుండా బర్రండలు ఏం చేయాలి పత్తుంది బర్రాపుండు తిరుత్తు పోర కారు మీని గ్రిప్పు తత్తుండు ముగిన పండ్రిచ్చి యానంత పనిపించి బలేంది ఎన్న ఓన్ రిస్క్ బతున మొక్కలు అక్కల ಧೈರ್ಯ ಬರ್ತದ ಎಂದಲ್ಲ ಧೈರ್ಯತನ ಬರಲಿ ನಿಕ್ಲೆಲ್ಲ ಧೈರ್ಯತನ ಬರಲಿ ಅತ್ತೆ ಆ ಜನ ಜವಲು పొడేరొందుండు ఓలు ఉండు గుర్తావునిచ్చి కెమెరాతో వచ్చిండు ఓలు సాలిడ్ అక్కడ నుంచి 300 ಕಿಲೋಮೀಟರ್ ದಾತ ಹೋಗಿದ್ದಂತೆ നല്ല ടോപ്പ് നല്ല ടോപ്പ് ಬರುಂಟು ಕೋಡೆ ಮುರೇನಿ ಬಣ್ಣಾಗ ಕೊರಂಜ ಕಲ್ಲು പോയി ಬಣ್ಣಾಗ ಬಾರಿ बिल्डअप बनते हैं इंटरेस्टेड मैं कभी भी जा सकता हूँ मैं ट्रैवलर हूँ बट ट्रैवलिंग बेहतर ट्रकिंग बेहतर ಗೊತ್ತು ಜಾಯಿಗೆ ಟ್ರಕ್ಕಿಂಗ್ ದ ವಿಷಯ ಬರ್ತೀನಿ ಸ್ಟೈಲ್ ತುಲೆಗೆ एनर्जी नहीं है क्या मेरे में? हाँ फिर अब इतना भाई क्या कर रहे हो? तो ಫಾಗ್ ಅಂಡ್ ಪೂರಾ ಬರ್ಸ ಬರ್ಪುನ ಚಾನ್ಸಸ್ ಉಂಡ ಅಂತೂಜುನು ಬರುವ ಹಾಗಿದೆ ಈತೆ ಪಾರೆ ಪುನ ಟಾಪ್ ಬರ್ತದೆ ಆಲ್ಮೋಸ್ಟ್ 99% 1% ಮಿತ್ತು ಪಾರುಂಡತೆ
ಓಡ ಆತನು ಬರ್ಸೋರ್ನ ಚಾನ್ಸಸ್ ಉಂಟು. ಎಂಕ್ಲೆಂಡ್ ಮಧ್ಯಾಹ್ನ ಬತ್ತನಂದಂಡ ಸಂಖ್ಯೆ ಜಾಸ್ತಿ ಆಗುದು. ಬಟ್ ಒಂದು ನಿಮಿಷ ಮುಗಾಲತ್ತನು ಫುಲ್ಲು ಎಂಕ್ಲ ಮುಗಾಲತ್ತನತ್ತೆ ಬಾನ ಮುಗಾಲತ್ತಂದು ಬರ್ಸ ಬರ್ಪುನ ಚಾನ್ಸಸ್ ಉಂಡು. ಎಂಕ್ಲೆಂದಿತ್ತ ಮಧ್ಯಾಹ್ನ ಬನ್ನಾಗ ದೊಂಬು ಜಾಸ್ತಿ ಪೂ. ಸೊ ಎಂಕ್ಲೆಗೆ ಮಿತ್ತು ಬರ ಒಂದು ಹಿಡಿದಿದ್ದ. ಬಟ್ ಹಿಡಿ ಬರ್ತದ ತಂಪು ಗಾಳಿ ಬೀಜನು ಸಖತ್ ವ್ಯೂ ಹಂಚಿದ ಕಲ್ಲೆ ಸೂಪರ್. ಎಕ್ಸಲೆಂಟ್. ಹಾಂ ಎಕ್ಸಲೆಂಟ್ ಕಾಲೇಜ್ ಜಾಪುಂಡು ಸೂಪರ್. ಬರೋಳಿ ಮಾತ್ರ ತೀರ್ಥ ಜಾಪ ಅಂದ್ರೆ ನಮಗೆ ಹೆಚ್ಚು. कैसा लग रहा है? भाई साहब हमें लगा नहीं था कि इतना खड़ा चढ़ाई चढ़ना पड़ेगा. अन्नेर पुंडी डुल्लेर अंदे दागम्माने ಈ ತೊಂಜಿ ಖುಷಿ ಇಟ್ಟು ಬರ್ತದ ಅಂಚ ಪಂಡ್ರ ಬಲ್ಲಿ ಎಂಕಲ ಅಂಡ್ ಡೆಸ್ಟಿನೇಷನ್ ರೀಚ್ ಆಯ ರಿಟರ್ನ್ ಜತ್ತೊಂದಿಲ್ಲ ಯಾವ ಮೆಗ್ಗ್ಯಾನ ಹೊರಿಯನೆ ಬಿಡ್ತು ಸರ್. ಸೊ ದೊಂಬಿಜ್ಜಿ ಅಂಚಾರದಿ ಬಾರಿ ಖುಷಿ ಅಂಡ್ ಅಲ್ಲ ಪಂಡ್ರುಂಡ ಈ ಬಾರಿ ಉದ್ದಲ್ಲ ಮಾರೆ ಇನ್ಮೇಲೆ ಕೊಂಚ ಪೊಣ್ಣು ಬೋಡಿಗೆ ಮದ್ಮೇಪೆಗೆ ಬೇಗ ಮಲ್ಲ ಅಣ್ಣೆ ಜತ್ತೊಂದುಲ್ಲೇರು ಮಲ್ಲ ಏಲಿಯನ್ ಟಾಪ್ ಫಿಗರ್ ಎಂಕಲ್ ಪುನಃ ಜುಗಾಡ್ತುಲೆ ಎಂಚೆನೆ ಪೋಡು ಪರತೊಂದೇ ಪೋಡು ಎಂಕಲ್ ಬನ್ನಾಗ ಒಟ್ಟಿಗೆ ಬರ್ತಿರ್ತ ಅವಲುಲ್ಲೇರು ಆ ಅಲ್ಪಂಜಿ ಟೆಂಪಲ್ ಲೆಕ್ಕೊಂಡು ಮಂದಿರ್ ಲೆಕ್ಕ ಆ ಸೈಡ್ ಅವ್ರಿಗೆ ಪೋದು ತಿಕ್ಕೊಂದೆ ಬೊಬ್ಬೆ ಆಡೋದುಲ್ಲೆ ಬೊಬ್ಬೆ ಆಡೋದುಲ್ಲೆ ಜಪ್ಪರ ಅಪ್ಪಜಿದ್ದೆ ಅಯ್ಯೋ ಬರ್ಸ ಬರ್ಕೊಂಡು ತುಲೆ ಪನಿಪೂರ್ಣ ಒಂಜಿ ತೋಜುಂಡು ಬರ್ಸ ಬರೊಂದು ಸ್ಟಾರ್ಟ್ ಆತಂಡು ಅಂಡಲ ಕ್ಯಾಮರಾ ಚಂಡೆ ಅಂಡಲ ಮಲ್ಲ ವಿಡಿಯೋ ಮನ್ಕ ಲೈಕ್ ಕೊರ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಂದಿಚಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಾಲ ಕಾಸು ಪೂಪುಜಪ್ಪ ತಂಡನೆ ಕಾಸು ತಾಲ ಕೊರ್ರಿಚ್ಚಿ ಆ ಕಲ್ಲದ ಮಿಕ್ ಬರ್ತೀನ ಕಲ್ಲದ ಅರ್ಧ ಮರ ಗೊತ್ತಾಗತ್ತೆ ಜೋರು ಬರ್ಸ ಬರೋದು ತಿರ್ತಿತ್ತು ಮೊಬೈಲ್ ಕ್ಯಾಮ್ರಾ ಪೂರ ಲಗಡೆ ಹೋಗು ಅಕಡೆ ಬೆಗರ್ದು ಚಂಡೆ ಒಂದಿತ್ತ ಮತ್ತೆ ಬರ್ಸವತ್ತು ಚಂಡೆ ಒಂದಿಲ್ಲ ರೂಟ್ ಮ್ಯಾಪ್ ಬೇಟಗಡೆ ತುಂಬ ಇಂಕ್ಲ ಆ ಕಲ್ಲಿಗೆ ಮಿಕ್ತು ಟಾಪ್ ಹೋಗ್ಬೋದು ಈ ರೂಟಡೆ ಬತ್ತ ಮೂಲ ಬಣ್ಣ ಬರ್ಸವ್ರ ತನ್ನ ಪುಣ್ಯ ಇಂಕ್ಲ ಆ ಕಲ್ಲುರ್ದಿ ಜತ್ತ ಜನ ಮಾರ್ಕ್ ಬರ್ದೆ ರೈಟೆಲ್ಲ ಬರ್ರಪ್ಪ ಹಾಂ ಓ ಈಶ್ವರದ ದೇವಸ್ಥಾನ ಗುಡಿ ಉಂಟು ಇಂಕ್ಲು ಪೋನ ಆ ಕಾಲದ ಟಾಪ್ ಎದುರದ ಪೂರ ಚಂಡೆ ಅಂಡಿ आदिदेव शंकरा तेरे जाप के बिना ಒಂಜಿ ಗುವೆಲುಂಡೆ ತೀರ್ಥಬಾವಿ ನೀರುಂಡೆ ಇಟ್ಟೆಲ್ಲ ಈ ಅರೆಗಳ್ಳ ನೀರು ಲಾಸ್ಟ್ ಟೈಮ್ ಬಂದಾಗ ಆಯ್ತಾ ನೀರು ಬರ್ತಾ ಇಂಕ್ಲ ಬಟ್ ಇಟ್ಟೊಂಚೂರು ಕ್ಲೀನ್ ತೋಜನೆ ಕಪ್ಪೆ ತೀರ್ಥಬಾವಿಂದು ಮಾಡ್ತೀರ. 1 मिनट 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 1 मि
और कुछ लोग बाहर से उनकोंते ಒಂದೇ ಜನ ಉಳ್ಳರು ಮುಂದೆ ಎಂಕಲ್ ಅನ್ಕ್ಯಾನಿ मत तो यार बारिश में ब्लॉगिंग करने में है ಸಾಕತ್ बारिश हो रहा है फोन हिंगे या ना हिंगे इनका टेंशन ಓಕೆ ರಿಟರ್ನ್ ಪಿದಾಡ ಒಂದು ಅಲ್ಪ ಕಲ್ಲದ ಮುದೆಳ್ಳು ಕುಲ್ದಿ ತಬರ್ ಸವರ್ ಒಂದು ಬಟ್ ಅರ್ಪಂಡೇರು ತೆಡ್ಲಾಪುನು ಕಲ್ಗೆ ಬೇಗ ಸೊ ಅಂಚ ತಪ್ಪ ರಿಟರ್ನ್ ಪಿದಾಡೆ ಇಂಕ್ಲಿತ್ತೆ ಜನಲ್ಲ ಮೂಜಿ ಐನು ಪ್ಲಸ್ ಮೂರು ಜನ ಉಳ್ಳೇರು ಕುಡ್ಲಗತ್ತಿಗೆ ಎಂಕ್ಲವ್ಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ಇರದೆ ಮಕ್ಳು ಒಟ್ಟಿಗೆ ಇರ್ತಾರೆ ಅಟ್ಲಂಚೂರು ಬೇಗ ಬರ್ತೀರಿ ಎಂಕ್ಲಂಚೂರು ಬೊಕ್ಕ ಬತ್ತ ಸಖತ್ ಪ್ಲೇಸ್ ಮಾತ್ರ ಎಂಕ್ಲ ಎನರ್ಜಿ ಲೆವೆಲ್ ಏತುಂಡು ಪಂಡ ನಾನೊಂದು ಸರ್ತಿ ಅವೇ ಪಾದೆ ಮಿತ್ತು ಪೋದು ಬರಲಿ ಆತ್ ಎನರ್ಜಿ ಉಂಡು ಬಟ್ ಒಣಸಾತಜಿನಲ್ಲ ದಾಲಾತಜಿ ಖಾಲಿ ಅರ್ಧ ಬಾಟ್ಲಿ ನೀರು ಖಾಲಿ ಅಂಡಾತ ಪಲಾವ್ ತಿಂದು ಬೈತೀನಿ ಓಕೆ ಸೂಪರ್ ಎಲ್ಲ ಮೆಟ್ರಿಸ್ಕಿಲ್ಲ ಶಾರ್ಟ್ ಕಟ್ ಅಲ್ಲ ಮೂವಿ ಶಾರ್ಟ್ ಕಟ್ ಮುಂದೆ ನಾವು ಬೈರಿ ಎಕಡೆ ಹೋಗ್ತೀನಿ ನೀವು ಓ ನೆಟ್ಟೆ ಇತ್ತೆ ಬರ್ತಾನೆ ನೆಟ್ಟೆ ಒಂಚೂರು ಡಿಸ್ಟೆನ್ಸ್ ಜಾಸ್ತಿ ಓಕೆ ಒಂಜಿ ವಿಷಯ ನೆಕ್ಲು ಇಂಚಿನ ಪ್ಲೇಸ್ಗೆ ಪೂರ ಬರ್ಪರ್ ಒಂದು ಎಡ್ಡ ಪ್ಲೇಸ್ ಪ್ರಕೃತಿ ಉಂಡತ ಪ್ರಕೃತಿ ಇತ್ತನ ನಮ್ಮ ಕಾಡಿತ್ತನ ನಮ್ಮ ನಂಗೆ ಹಾಳು ಮಲ್ಪರವಲ್ಲಿ ಅದು ಬಂಡ ಸುಮಾರು ನಡತಿಗೆ ನಿಕ್ಕಿ ಬನ್ನಾಗ ಮಿತ್ತು ಬನ್ನಾಗ ನೀರ್ದ ಬಾಟ್ಲ್ ಪಾತೊಂದು ಬರ್ಪರ್ ನೀರು ಇಪ್ಪುಂಡು ವೆಯ್ಟ್ ಇಪ್ಪುಂಡು ಟಾಪ್ ಪೋನ್ ಇಡಮಟ ಪಾತೊಂದು ಹೋಪರಿಗೆ ಪಿರ ಬನ್ನ ಖಾಲಿ ಬಾಟ್ಲಿಂದ ದಾಯಿಗೆ ಮೂಲ ದಕ್ಕೋರ್ ಅರ್ತಾಪ್ ಜಿಂಕ್ ಬಟ್ ಅಂಚ ಮನ್ ಪೊಡ್ಚಿ ಅವ್ಲು ತಿರ್ತು ಡಸ್ಟ್ಬಿನ್ ಪೂರದ ಈತೇರಿ ಸೊ ಅಲ್ಪ ಪಾಡ್ಲೆ ಓಕೆ ಹೋದ್ ರಿಟರ್ನ್ ಬತ್ತಾ ಟೆಂಪಲ್ಡ್ ಪಂಡ ರಿಟರ್ನ್ ಬರ್ತೇನೆ ಪಂಡ ಎರಡು ಪಂತನೊಂಜಿ ನಮ್ಮ ಧರ್ಮದ ಪಂಡ ಎಷ್ಟು ಜನ ಪೋತ ಎಷ್ಟು ಜನ ಇಂಕ್ಲೂಡ್ ಟಾಪ್ ಹೋಯ್ತ ಸೊ ಅದಂತ ಹೆಲ್ತ್ ಇಶ್ಯೂ ಮತ್ತು ಹಾಕೋಣ ಕಾರಣಗಳು ಮಾತಾ ಪೋತನಕ್ಕೆ ಮಾತಾ ಬರ್ತಾವ ಅಂತ ಕಾರಣಗಳು ಪಂಡ ರಿಟರ್ನ್ ಹೋಗಂದಿಲ್ಲ ಓಕೆ ಈ ವಿಡಿಯೋ ಏತು ಮಂತದೇನ ಆತ್ ಪೂರ ಪಾಡ್ವೆ ಜಾಸ್ತಿ ಕಟ್ ಮನ್ ಪೂಜಿ ಲಾಸ್ಟ್ ಮುಟ್ಟ ವಿಡಿಯೋ ತುಲಿ ಹಾಂ ಅತ್ತು ಮುಂದೆ ಲಾಸ್ಟ್ ಈತ್ ಮುಟ್ಟ ವಿಡಿಯೋ ತಿನ್ನೈಕೆ ಥ್ಯಾಂಕ್ಸ್ ಮಾತಾಡಿಲ್ಲ ವಿಡಿಯೋ ಆಯ್ನಾತು ಶೇರ್ ಮನ್ಪ್ಲೆ ಲೈಕ್ ಕೊರ್ಲೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕೆಂಪು ತೂಣ ಉಂಡತೆ ಪೋಡಿಗೆ ಹಾಕೊಂಡು ನೆತ್ತರ್ದಲ್ಲ ಓಕೆ ಥ್ಯಾಂಕ್ ಯು ಬಾಯ್